ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಏನು ಚೊಲ್ಲರ್ ಗಾಯ್ಸ್, ಸೌಖ್ಯತೆ ಮಾತೆರ್ಲ ಸೌಖ್ಯ ನಿನ್ನೆ ದಾದ ಪಂಡ ಇನಿ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪುಗ ಅಂದುಲ್ಲ. ಓಕೆನಾ. ಸೊ ಇನಿ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪುಗ ಒಂದು ಎಲ್ಲ ಮಮ್ಮಿಲ ಪಿದಣ್ಣಿ. ಸೊ ಐಕ್ ಬೋಡೈನ ಮಾತ ಇಂಗ್ರೀಡಿಯೆಂಟ್ಸ್ ಉಂಡು, ಬಟ್ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಇಜ್ಜಂಡ ಇರ್ಲಾಡು. ಸೊ ಅಂಚ ಪೋದುರ ಪಕ್ಕ ಪೋದು ಪತ ಮತ್ತಿನಿಂದಿ ಗೀ. ಸೊ ದಾದ ಮಲ್ತೊಂದುಲ್ಲ ಪನ್ಯ ಪನ್ಪೆ ಐಡ್ ದುಂಬು ಹೆಂಗೆ ಕೊಂಚ ಜೋರು ಬಡ ಒಂದುಂಡು. ಸೊ ಅಂಚ ಅದು ಸಮೋಸ ಪತ್ತೊಂಬತ್ತೇನು ಮಿನಿ ಸಮೋಸ ಅಂದಿ ಕಿನ್ನಿ ಸಮೋಸ. ಸೊ ನೀನು ಏನರ ಪಕ್ಕ ತಿಂದು ಮಮ್ಮಿ ಅವಳು ರೆಡಿ ಮಲ್ತೊಂದುಲ್ಲೇರು. ದಾದ ಪೂರ ಐಟಮ್ಸ್ ಬೋಡ್ತುಲೆ ಅವೇನು ಪೂರ ಈಗ ರೆಡಿ ಮಲ್ತೊಂದುಲ್ಲೇರು. ಏನರ ಪಕ್ಕ ಒಂದೇನು ತಿಂದು ಕಿಚನ್ಗೆ ಬೋದು ಮಮ್ಮಿಗೆ ಒಂಚೂರು ಹೆಲ್ಪ್ ಮನ್ಪೆ. ಓಕೆನಾ. ಸೊ ರೆಸಿಪಿ ಮಲ್ತೊಂದುಲ್ಲ ಒಂದೇನು ಚಚ್ಪವೆ ಪೋಯಿತೆ ನಮ್ಮ ಕಿಚನ್ಗೆ. ಓಕೆ. ಈರುಳ್ಳಿ ದೊಟ್ಟಿಗೆ ಈರುಳ್ಳಿದ ಚೋಲಿಲು ಮಾಡಿದಿರು. ಐಕ್ ಆ್ಯಕ್ಚುಲಿ ತುಪ್ಪ ಬೋಡಿಗೆ ತುಪ್ಪ ಇತ್ತಂಡ ಟೇಸ್ಟ್ ಕೊಡ್ಪುಣು ಅಂತ ಬಲ್ಲೇರ ಅಂಚ ಅದು ಅಲ್ಲಿ ತೊಗೊಂಪೋದು ಪತ್ತಾತಿನಿತ್ತೆ. ಇಂದೇ ಗೈಸ್ ಇನಿತ ನಮ್ಮ ರೆಸಿಪಿ ಮಲ್ಪಾರೆ ತುರಿದೆ ತೊಂದಿನ ಬೆಲ್ಲ ಉಂಡು, ರಾಗಿ ಉಂಡು, ತಾರೈದ ಪೇರು ಒಂಜಿ ಅರ್ಧ ಗಡಿತಾತ ತಾರೈದ ಪೇರು ದಪ್ಪದೆ ತೊಂದೇರು ಅಂಚನೆ ಒಂಚೂರು ತೆಲ್ಪು ಪೇರ್ಲುಂಡು. ಬೊಕ್ಕೊಂದು ಕಡ್ಲೆ ಸಲೈ ಬೇಯ್ಪದೆ ತೊಂದೇರು. ಬೊಕ್ಕ ಒಂದು ಬೊಳಂತಾರಿ ಕಡೆದೆ ತೊಂದರೆ ಒಂಜಿ ಚೂರು ಬೊಳಂತಾರಿನ ಕಡೆದೆ ತೊಂದೆ ಪಣ್ಣೊಂದು ಗಟ್ಟಿ ಬರ್ರೆಗೆ ಗಟ್ಟಿ ಏರೆ ಬೊಕ್ಕೊಂತ ಕೆಲವೊಂದು ಇಂಗ್ರೀಡಿಯೆಂಟ್ಸ್ ಪಾಡ್ರುಂಡು ನಮ್ಮ ಗೀ ಬೊಕ್ಕ ಏಲಕ್ಕಿ ಪೂರ. ಸೊ ಇತ್ತೆ ಗೊತ್ತಾದು ಪುನಿಕ್ಲೆಗೆ ದಾದ ಮಲ್ತೊಂದುಲ್ಲ ಪಂದು. ಎಸ್ ರಾಗಿದ ಮಣ್ಣಿ ಮಲ್ತೊಂದುಲ್ಲ ನಮ್ಮ ದೇ ಈತ್ ಮೇನ್ ಐಟಮ್ಸ್ ಈತ್ ಬೋಡು ಅದೇನು ಇಂಗ್ರೀಡಿಯೆಂಟ್ಸ್ ಬೋಡು. ಸೊ ಬಲೆ ನನ್ನ ರಾಗಿ ಮಣ್ಣಿ ಮಲ್ಪುಗ ಮಣ್ಣಿ ಎಂಚ ಮಲ್ಪುನ್ ಪಲ್ಲೆ ಬಣಲೆಗೆ ದಾದ ಪಾಡ್ನು ರಾಗಿ ಪಾಡ್ದು ಮಾಡ್ಕೊಡು. ಒಂದು ರಾಗಿನ ಚೂರು ಚೌಲ್ ನೀರು ಪಾಡ್ದು ಆಯ್ತಾ ಕಜವನ್ ಪುರ ದೆಪ್ಪುನತೆ ಸುರುಕು ಪೊಡಿ ಆಯ್ತಾ ಪೊಡಿನ ಪೂರ ಕಜವನ್ ಪೂರ ದೆಪ್ಪೊಡು ಐದು ಬೊಕ್ಕಂದೆ ಒಂಜಿ ಬಾಣಲೆಗ್ ರಾಗಿ ನಿಂಚ ಪಾಡ್ದು ಅದೇ ಗಟ್ಟಿ ಆವಂದಿಲ್ಲಕ್ಕ ಕೈ ಆಡ್ಪಾಯರ್ನ ಗಟ್ಟಿ ಆವಂದಿಲ್ಲಕ್ಕ ಇಂಚ ಕೈ ಆಡ್ಪಾವಡು. ಕೊದಿ ಬರೋಡೆ ಮಮ್ಮಿ ಒಂದು ಎಡ್ಡೆ ಕೊದಿ ಬರೋಡಿಗೆ ಕಲರ್ ತೂನಗನೆ ರಾಗಿ ಜ್ಯೂಸ್ ಪರ್ರೆನೆ ಆ್ಯಕ್ಚುಲಿ ಖುಷಿ ಆಪು ಕಲರ್ ತೂನಗನಿ ಖುಷಿ ಆಪು. ರಪಕ್ಕ ಗಟ್ಟಿ ಆಪುಂಡೆ ರಪಕ್ಕ ಗಟ್ಟಿ ಆಪುಂಡು ಕೈ ಆಡ್ಪಾ ಒಂದು ಪೋಡು. ಗಟ್ಟಿ ಒಂದು ಬತ್ತುಂಡಿ ಏತ್ ಪಕ್ಕ ಗಟ್ಟಿ ಆಪುಂಡು ಇಜ್ಜಿ ಬೆಲ್ಲ ಪತ್ಲೆಗಿನ ಕಾಬಜಿ ದುಯ್ದಾದ ಗಟ್ಟಿಯ ಮಲ್ತು ಬುಡ್ನಿ ಐಡ್ ಬೊಕ್ಕನೆಕ್ ಬೆಲ್ಲ ಆ್ಯಡ್ ಮಂತೊಂದುಲ್ಲೇರು. ಬೆಲ್ಲ ಒಂಜಿ ಎದ್ದೆ ತೊಂದರಿ ಒಂಜಿ ಕೋಪುದಾತು ಬೆಲ್ಲ ಎದ್ದೆ ತೊಂದರಿಗೆ ಯಾವತ್ತೆ ಇತ್ತೆಂಚು ಗಟ್ಟಿ ಅವು ಇವು ಪುನದಲ್ಲಿ ಗಟ್ಟಿ ಏರೆ ಗೊತ್ತು ಯಾನ್ ಎನ್ಕೊಲ ಬಲ ಇಜ್ಜಂದ ಅಂಡು ಏತು ಬೇಗ ಆಂಡತ ಗಟ್ಟಿ ಬೊಕ್ಕ ರಪಕ್ಕ ಪುಂಡು ಗೈಸ್ ಗಟ್ಟಿ ನೆಕ್ ನಮನಲ್ಪ ಮಣ್ಣಿನ ಪನ್ಪುನತೇನಿ ರಾಗಿ ಮಣ್ಣಿ ನಮನಲ್ಪ ರಾಗಿ ಮಣ್ಣಿನ ಪನ್ಪೇರು ನಿಕ್ಲ ಸೈಡ್ ಇಂಜ ಪನ್ಪೇರು ಪಲ್ಲೆ ಗೈಸ್. ಓಕೆನಾ. ರಾಗಿ ಉಂಡತ್ತೆ ಅವು ಬಾಡಿಗೆ ಮಸ್ತ್ ತಂಪು ಆಯ್ತಾ ಖಾಲಿ ಜ್ಯೂಸ್ ಲಕ ಮಂತ್ ಪಂಡಲ ಎಡ್ಡೆ ಅದೇ ಮಮ್ಮಿ ಶೀತ ಆಪುಣದೆ ಬೇಗ ಮಾತ್ರ ರಾಗಿಡೆ
ರಪಕ್ಕ ಹಾಗೆ ಶೀತದಕ್ಲೆ ಶೀತ ಹಾಪುಣೆ ಎಂಕ್ಲೆ ಶೀತ ಹಾಪುಜಿ ಅದೇ ಶೀತ ದಿನೋಲ ಶೀತ ಹಾಪಿನಕ್ಲೆ ಶೀತ ಹಾಪುಣು ಎಂಕ್ಲೆ ಬಣ್ಣ ಹೆಂಗೆ ಕಾಪುಣು ಮಮ್ಮಿ ಸೊ ರೆಡಿ ಆಂಡು ಉಪ್ಪು ಮಾಡ್ರಿ ಸರ್ ಇಡ್ಬೇಕ ತಾರದ ಪೇರ್ ಪಾಡೋಡವ ನೆಕ್ಸ್ಟ್ ತಾರೈದ ಪೇರ್ ಪಾಡೋಡು ಒಂದು ದಪ್ಪ ಪೇರ್ ಅತಿ ಪಾಡೋದು ತಾರದ ಪೇರ್ ದಪ್ಪ ಪೇರ್ ಫಟಾಫಟ್ ಒಂದು ರೆಡಿ ಆಪಿನ ರೆಸಿಪಿ ಇಂದು ಬೊಕ್ಕ ದಾದಪ್ಪ ನೋಡೋದು ಅಣ್ಣ ಅರ್ಜೆಂಟಿಗೆ ನಮಕ್ ಎರೆಗಂಡಲ ರಪಕ್ಕ ತಿಂಡ್ರೆ ಮಲ್ಪೋಡು ಇತ್ತಿನ ಪೂರ ರಪಕ್ಕ ಮಲ್ತು ತಿನ್ನೋಲ್ಯತೆ ಮಮ್ಮಿ ರಪಕ್ಕ ಕೈ ಪಾಡುಂದೆ ಪೋಡು ರಪಕ್ಕ ಈಜಿನ ಗಟ್ಟಿ ಅವು ರಾಗಿ ಮಣ್ಣಿಬೋದು ರಾಗಿ ಮುದ್ದೆ ಅವು ಯಾಕಡೆ ಒಂಜಿ 5 ನಿಮಿಷ ಬುಡ್ದು போய் ನಲಕ ಗಟ್ಟಿ ಆಗಿ ಓಲಿ ಸುಳ್ಳು ಮಲ್ಪುಂದೆ ಇಂಚನೆ ಅದಿತ್ತು ಯಾನು ಒಂಜಿ ಕೈಟ್ ಮೊಬೈಲ್ ಪತ್ತ ಒಂಜಿ ಕೈಟ್ ಕಲಪನಗೊಂಡತೆ ಅವು ಗಟ್ಟಿ ಆಯ್ನಿ ಉಪ್ಪು ಮಾಡ್ರಿ ಜಮಿ ಪಾಡುವೆ ಹಾಂ ನಾನು ಸುಮಾರು ದಿನದಿಂದ ಚಮ್ಮ ಮಿಡಪನಂತೆ ಇಂಕ ರಾಗಿ ಮನಿ ತಿನ್ನೋಡು ರಾಗಿ ಪನ್ನಿ ತಿನ್ನೋಡು ಒಂದು ಫೈನಲಿ ನೀ ಮಲ್ತೊಂದುಲ್ಲ ರಾಗಿ ಮನಿ ಸೊ ಏನು ಚಾಪುಡು ಗೊತ್ತು ಹಲ್ವಾ ಟೈಪ್ ಆಪುಡು ಆ್ಯಕ್ಚುಲಿ ಅವು ಸೊ ಇದು ಏತು ತಿನ್ಪಂದು ತುಪ್ಪೇನ್ ತಿನ್ಪೆ ಇಂದು ಬಂಡ ದಿನೋಲ ಮನ್ಪುನ ರೆಸಿಪಿ ಎತ್ತತೆ ಅಂದ ದಿನೋಲ ಮನ್ಪುನ ರೆಸಿಪಿ ಎತ್ತತೆ ಅಪರೂಪಾಗ ಮನ್ಪುನತೆ ಇತ್ತವಳು ಪಪ್ಸದಂತದ ಪಪ್ಸ್ ಕುರಿಯೊಂದು ಪಪ್ಸ್ ಅತ್ತವು ಸಮೋಸ ಸಮೋಸಕ್ಕಂದ ಅವು ರಾಗಿ ಮನಿದ ಎದುರು ಸಮೋಸ ಅವಿತ್ತೆ ಇಂಕ ಬಂಜಿ ಪುಲ್ಲಾನ್ ಕಣದಿಂದ ಹೆಂಗ್ ಕಣ್ಣನೇ ಗೊತ್ತಾಗ್ತದೆ ಐಕೆ ಬಬ್ಬ ಹೆಂಗ್ ಕಣ್ಣನೇ ಗೊತ್ತಾಗ್ತದೆ ಯಾನ್ ಇರೇಗ್ಲ ಎಂಕ್ಲ ಅಂದು ತಂದಿನಿ ಹೆಂಗ್ ಯಾನ ಕೈ ಉಂಡತ ಹೆಂಗ್ ಹೊಡಿತೀನಿ ಫೋನ್ ಮಾಡ್ದು ಪನ್ಪೆ ಹೆಂಗ್ ಪಪ್ಸ್ ಗೊತ್ತಂದಲ್ಲ ಪಪ್ಸ್ ಅತ್ತೆ ಸಮೋಸ ಸಮೋಸ ಅವಳು ಪಪ್ಸ್ ಅವಳು ಓವಂಡಲ್ಲ ಮಿನಿ ಸಮೋಸ ತಿನ್ಪಿನಕುಲು ಬೋಡಿ ತಿನ್ನಕುಲು ಕನ್ನಡ ಅಪ್ಪಗನೆ ತಿನ್ನೋಡು ಕಣತದಲ್ಪ ಟೇಬಲ್ ಮಿತ್ತೊಂದು ರಾಶಿ ಪಾಡು ನತ್ತು ನೇ ಮುಲ್ಪ ನಮನ ಮನ್ನಿ ರೆಡಿ ಆಂಡು ಏತು ಬಿಡ್ದು ಅವನ ಕೈ ಬೇನೆ ಅವತ್ತೆ ಕಲತ್ತದು ಓ ಗಟ್ಟಿ ಅಪ್ಡಿಯಾ ಎಡ್ಡ ಕುದಿ ಬರು ಬೊಕ್ಕನೆ ಕಡ್ಲೆ ಸಲೈ ಪಾಡ್ದನ್ನ ಬೊಕ್ಕನೆ ಟೇಸ್ಟ್ ಬರ್ಪಿನ ದೇಮಿ ಎಡ್ಡ ಟೇಸ್ಟ್ ಕಡ್ಲೆ ಸಲೈ ಪಾಡಿ ಬೊಕ್ಕನೆ ಬರ್ಪು ಇಂದೆ ಗೈಸ್ ಗಟ್ಟಿಯ ಒಂದು ಬತ್ತುಂಡು ಒಂಟೆ ಗಟ್ಟಿಯ ಒಂದು ಬಂದಾಗ ಮುಲ್ಪ ಬೊಳಂತರಿದ ನೀರು ಆ್ಯಡ್ ಬಂತಂದಿಲ್ಲ ಆ್ಯಕ್ಚುಲಿ ಅವು ಬೊಳಂತರಿದ ಮಮ್ಮಿ ಆ್ಯಡ್ ಬಂದ್ಪನು ದಪ್ಪ ಹಾಪುಣ ಐಕ್ ರಪಕ್ಕನ ಗಟ್ಟಿ ಹಾಪುಣ ಮಣ್ಣಿದೆಲ್ಲ ಕುಂತು ಈಜಿನ ಪಾಯಸ ಹಾಪುಣ ಹಾಂ ಏತು ಬೊಳಂತರಿದೆತ್ತ ನೋಡು ಒಂಜಿ ಪುಂಡಿ ಒಂಜಿ ಮುಷ್ಟಿ ಒಂಜಿ ಮುಷ್ಟಿದ ಏತ ಒಂಜಿ ಈತೆ ಒಂಜಿ ಪುಂಡಿ ಒಂಜಿ ಪುಂಡಿದತ್ತು ಬೊಳಂತರಿದೆತ್ತದ್ದು ಅವೇನು ಗ್ರೈಂಡ್ ಮಂತದ್ದು ಮಣ್ಣಿಗೆ ಆ್ಯಡ್ ಮನ್ಪೊಡ ಪಗ್ಗ ರಪಕ್ಕ ದಪ್ಪ ಹಾಪುಣಿಗೆ ಏ ಈಜಿನಲ್ಲಂದಿ ఒక ఓవర్ స్వీట్ల మన పెరవల్లి అదే ఓవర్ చీపెల అని పెరల్లి డ్యాప్ జో ಏತು ತೆಲಿಪಿತ್ತೀನಿ ದಪ್ಪ ಅಣ್ತದೆ ಉಪ್ಪು ಮಾಡಿ ಜರೀರು ಕಡಲೆ ಸಲ ಆ್ಯಡ್ ಮಾಡ್ಕೊಡು ಅದೇ ಕಡಲೆ ಸಲ ಆ್ಯಂಡ್ ಇತ್ತೆ ಕಡಲೆ ಸಲ ಆ್ಯಡ್ ಮಾಡ್ತಂದು ಗೈಸ್ ಒಂದು ಬೈಪದಿದ್ದೀರ ಕಡಲೆ ದಿನ ಬೈಪದಿತ್ತಿನ ಕಡಲೆ ಸಲ ಆ್ಯಡ್ ಮನ್ಪೀರು ಕಡಲೆ ಸಲ ಇದಾದಕ್ಕೋಸ್ಕರ ಆ್ಯಡ್ ಮನ್ಪು ನಮಿ ತಿನ್ನಾಗ ತಿಕ್ಕೊಂಡ ತಿನ್ನಾಗ ಪೀಸ್ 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 ತಿಕ್ಕೊಂಡದೆ ಹಾಂ ಐಕ್ ಬೋಡದು ಸೊ ಏತು ಶೋ ಕಾಣ್ತುಲೆ ಗೈಸ್ ಏಲಕ್ಕಿಲ್ಲ ತುಪ್ಪಲ ಪಡ್ನ ರೆಡಿ ಆಂಡ ಈತದಿ ತೆಲ್ಪ ಅವು ಗಟ್ಟಿ ಹಾಪುಣ ಚೌಲಿಯನ ಗಟ್ಟಿ ಹಾಪು ತುಪ್ಪು ಅದೇ ಒಂಜಿ ಚೂರು ಉಪ್ಪು ಒಂಜಿ ಚಿಟಿ ಟೇಸ್ಟ್ಗೆ ಒಂಜಿ ಚಿಟಿಕೆದ ಉಪ್ಪು ಪಾಡೋಡಿಗೆ ನಮ್ಮ ಈಜಿನ ಚಪ್ಪೆ ಕೊರ್ಪುಂಡ ನಮ್ಮ ಸ್ವೀಟ್ ಮನ್ಪುನಾಗ ಅವು ಪಾಯಸ ಆವಾಡು ಹೂವೆ ಆವಾಡು ಐಕು ಚೂರು ಉಪ್ಪು ಪಾಡೋಡತೆ ಚೂರು ಉಪ್ಪು ಪಾಡೋಡ ಪಗ ಟೇಸ್ಟ್ ಕೊರ್ಪುಂಡು ಮಲ್ಲಿಕಕ್ಕನ ಕೈ ತರಕ್ಟೆ ಪೊಲಿನ ಅದೇ ಅದೇ ಕೈ ತರಕ್ಟೆ ಪೊಲಿನ ಕಲತ್ತದು ಯಾವ ಇದ್ದಪ್ಪ ತುಪ್ಪ ಎಲ್ಲ ಏಲಕ್ಕಿಲ್ಲ ಪಾಡ್ದೆ
ಬಟ್ಟಲ್ಲ ಮೈತು ಬೊಕ್ಕ ಕೊರಂಟಿ ದ್ರಾಕ್ಷ ಉಪರಿ ತಿನ್ನಕ್ಲ ಅವು ಆ್ಯಡ್ ಮನ್ಪೊಲೈತೆ ಡ್ರೈ ಫ್ರೂಟ್ಸ್ ಆ್ಯಡ್ ಇತ್ತಂಡ ಡ್ರೈ ಫ್ರೂಟ್ಸ್ ಆ್ಯಡ್ ಮನ್ಪೊಲಿ ಬಟ್ ನಮ್ಮ ಡ್ರೈ ಫ್ರೂಟ್ಸ್ ಆ್ಯಡ್ ಮತ್ತೊಂದಿಜ್ಜ ಏಲಕ್ಕಿ ಬೊಕ್ಕ ತುಪ್ಪ ಅವೇನು ಪಾಡ್ದು ಬೊಕ್ಕ ಬಟ್ಟಲ್ಗೆ ಪಾಡ್ದಿ ನಾಡು ಒಂತೆ ಪೊಡ್ತಾನಾಗ ಅವು ಗಟ್ಟಿ ಅಪ್ ಇಂದೇ ರಾಗಿ ಮನ್ನಿ ರೆಡಿ ಮಸ್ತ್ ಆಯ್ಜ ನೀ ಆಮೇಲೆ ತಿನ್ಪೇರಿಗೆ ಈತ್ ದಪ್ಪ ಅಂಡ ಯಾವು ಈತ್ ದಪ್ಪ ಅಂಡ ನಮ್ಮ ಮನ್ನಿ ರೆಡಿ ಆಣಂದು ನನ್ನಕ್ಕೆ ನನ್ನಕ್ಕೆ ಏಲಕ್ಕಿಲ ಗೀಲ ಪಾಡ ಆಣು ಗೀ ಆ್ಯಡ್ ಬಂತಂದುಲ್ಲಿರ್ ಗೈಸ್ ಗೀ ಆಹಾ ಪರಿಮಳ ಬರೊಂದುಂಡು ಪಾಡ್ಲೆ ಗೀ ಪಾಡ್ನ ತಿಡ್ಡೆ ಯಾವುದೇ ಟೇಸ್ಟ್ ಆಪ್ ಯಾವ ನಂತ ಬಟರ್ ಗುಜರ ಬಿಡು ಏಲಕ್ಕಿ ಏಲಕ್ಕಿ ಉಂದಿ ಅಲ್ಲೇ ಗುಲು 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 ಅನ್ನೊಂದು ಗುಲು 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 ಪನ್ನಾಗ ಗುರುಗುಲು ಗುರುಗುಲು ಬನ್ನಾಗ ವಾಸರು ಕಕ್ಕು ಸುಗು ದಾದೇಮಿ ವಾ ಹೆಂಗೆ ಕಿತ್ತೇನೆ ಬಾಯಿ ನೀರು ಬರೋದುಂಡು ಮಮ್ಮಿ ಹಲ್ವಾ ಕಾಪುಣ್ ಗೈಸ್ ಒಂದು ಗಟ್ಟಿ ಅನಾಗ ತುಪ್ಪ ಪೂರ ಪಾರ್ದು ಏತು ಶೋಕು ತೋಜೊಂದುಂಡು ತುಲೆ ಅತ್ತೆ ಗಾಯ್ಸ್ ಇಂಚಪುರ ಮಂತದ ಒಂಜಿ 4 ಪೀಸ್ ತಿಂಡಲೇ ಒಂದು ఒక ನಮಕ್ ವನಸ್ ಮಲ್ಪೊಡುಂದು ಇಜ್ಜಿ ನೆಟ್ಟೆ ನಮಕ್ ಬಂಜಿ ಗಟ್ಟಿ ಆಪುನು ಗೊತ್ತುಂಡೆ ಟೇಸ್ಟ್ ಆಪುನು ಇತ್ತೇವೇನೋ ಒಂಚೂರು ಪ್ಲೇಟಿಗೆ ಪಾಡ್ವೇರು ಪ್ಲೇಟಿಗೆ ಪಾಡ್ದು ನಮ್ಮ ಫ್ರಿಜ್ಜರ್ ದಿ ಹೊಡೊಂದು ಇಜ್ಜತೆ ಮಮ್ಮಿ ಔಟ್ ಸೈಡ್ ದಿನೆಲ್ಲ ಆಪುನದೆ ಗಟ್ಟಿ ಫ್ರಿಜ್ಜರ್ ದಿ ಹೊಡೊಂದು ಇಜ್ಜ ಔಟ್ ಸೈಡ್ ದಿನೆಲ್ಲ ಗಟ್ಟಿ ಆಪುನು ಸೊ ಏರೇಗ್ ಪೂರ ರಾಗಿ ಮಣ್ಣಿ ಇಷ್ಟ ಅಂದು ಒಂಜಿ ಕಮೆಂಟ್ ಮನ್ಪ್ಲೆ ನಮ್ಮ ಕುಡ್ಲ ಸೈಡ್ ದಕ್ಕುಲು ಜಾಸ್ತಿ ಮಣ್ಣಿ ಮಲ್ಪೇರು ನಮ್ಮ ಈ ರಾಗಿ ಮುದ್ದೆ ಪೂರ ಕಮ್ಮಿ ತಿನ್ಪುನತೆ ಸೊ ನಮ್ಮ ಇಂಚ ಮಣ್ಣಿ ಮಲ್ತದೆ ಜಾಸ್ತಿ ಜನ ತಿನ್ಪುನು ಹೆಂಗಂದಿತ್ತೇವು ಏಪ ಗಟ್ಟಿ ಆಪುಂಡು ಏಪುರ ತಿಂಡಿ ಜಿನ್ನ ಒಂದುಂಡು ಸೊ ಗಟ್ಟಿ ಏನಿಟ ಕಾಪಾಡು ನೀ ಜುಂಚು ಏಬೇ ಅವು ಅಂಚೆ ಆಪುಜಿ ಮಮ್ಮಿ ದೇ ರಡ್ಡು ಪ್ಲೇಟ್ಗೆ ತುಪ್ಪನ ಸ್ಪ್ರೆಡ್ ಮಂತ್ ದೀತೇರು ಮುಲ್ಪ ತುಪ್ಪನ ಸ್ಪ್ರೆಡ್ ಮಂತ್ ದೀತೇರು ಮುಲ್ಪ ಮಣ್ಣಿಲ ರೆಡಿ ಆತುಂಡು ಮಣ್ಣಿನ ನೆಕ್ಕ ರಡ್ಡು ಪ್ಲೇಟ್ಗೆ ಪಾಡ್ದು ದಿಯೋಡು ಗೈಸ್ ದೇ ಮಣ್ಣಿ ಏತ್ ಗಟ್ಟಿ ಆತಂದು ತುಲಿ ನನ್ನ ಚೌಲಿ ಅನಾಗ ನನ್ನಲ್ಲ ಗಟ್ಟಿ ಆಪುಂಡು ಸೊ ಮುಲ್ಪ ರಡ್ಡು ಪ್ಲೇಟ್ನ ತುಪ್ಪ ಪೂಜಿದು ದೀತೇರು ರಡ್ಡೆಕ್ಲ ತುಪ್ಪ ಸ್ಪ್ರೆಡ್ ಮಲ್ದೇರಿ ತ ಮಣ್ಣಿನ ಪೂರ ಪ್ಲೇಟಿಗೆ ಪಾಡೋಡು ಐಡ್ ತಮಿಪ್ಲೆ ಮಮ್ಮಿ ಪರಿಮಳ ಬರೋದುಂಡು ದಲ ತಿನ್ಕಂದೆ ಒಂದುಂಡು ರೆಡ್ಡಿ ಬಟ್ಟಲ ಐನಿ ಮಸ್ತ್ ಆಪು ಮಂಡ ಮುಗೇದು ಬಟ್ಟಲು ಓಡಿತ್ತನು ಅತಿ ಮಸ್ತ್ ಆಪು ಮಂಡತ ಫೈನಲಿ ನಮ್ಮ ರಾಗಿ ಮಣ್ಣಿ ರೆಡಿ ಆತಂಡು ಒಂದೊಂತೆ ನನ್ನ ಚೌಲಿ ಆವಡು ಚೌಲಿ ಆಯ್ನೆ ಇಂದೇನು ಏನು ಟೇಸ್ಟ್ ಮಲ್ತು ಪನ್ಪೆನಿಕ್ಲೆಗೆ ಎಂಚ ಓಕೆನಾ ಎಂಚ ಆತನೊಂದು ಮಣ್ಣಿ ಪೂರ ರೆಡಿ ಆಂಡು ಸೊ ಅವೇನಿತ್ತೆ ಚೌಲಿ ಅರಿದೀತಂದೆ ಮುಲ್ಪ ಕದಿಕೆ ಉಂಡತೆ ಸೊ ಗ್ರಹಣ ಆತೆ ಇನಿ ಅಂಚ ನೀರಿಗೆ ಪೂರ ಪಾಡ್ರೆ ಅಂದು ಮಮ್ಮಿ ಇತ್ತೆ ಪೋದ್ 19 ತುಡ್ದು ತೂಕ ಮಣ್ಣಿ ದಾದ ಅಣ್ಣನ್ ಪೊಯ್ ನಮ್ಮ ಮಣ್ಣಿ ರೆಡಿ ಆತಂಡು ಸೊ ಟೇಸ್ಟ್ ಮಲ್ ತೂಕ ಎಂಚ ಆತನ್ ಬಂದು ಸೂಪರ್ ಆತನು ಶೋಗಾತಂಡು ಅಮ್ಮೆ ಇಲ್ಲ
ಕಡ್ಲೆ ಸಲ ಬಾಯ್ಕ್ ತಿಕ್ಕೊಂಡು ಸೂಪರ್ ಆಗ್ತದೆ ಬೇರೊಂದು ಬತ್ತಿಂತುಲಾಗಿ ಕಾಂತಾರ ಉಂಟುದ ರಾಶಿನೇ ಬರ್ತಲ್ಲ ಇಂಚ್ ಬಲೆ ಇರು ಡಿಸ್ಪ್ಲೇಗೆ ಬಲಿ ಸೂಪರ್ ಆತನ ಡಿಸ್ಪ್ಲೇಗೆ ಬಲೆ ಸ್ಕ್ರೀನಿಗೆ ಬಲಿ ಇಂಚ್ ಆತಂಡಿ ಸೂಪರ್ ಆತನ ನಾನಲ್ಲ ಒಂದಿನ ನಾಳೆ ಗೊತ್ತೇನೆ ಗೈಸ್ ಯಾನ ಅಮಸರ ಉಂಡಿಂಕ್ ಸೊ ಒಂದು ಚೌಲಿ ಆತಜಿ ನಾನು ಒಂದು ಚೌಲಿ ಆವಡು ಸೊ ಹಿಂಗೆ ಅಮಸರ ಅನ್ಪಂದು ಅನ್ರ ಪಕ್ಕದ ಎತ್ತದು ತಿನ್ನೊಂದಿಲ್ಲ ಚೌಲಿ ಆಯ್ರ ದೀಡ ಹಲ್ವಲ ಕಾಪು ಮಣ್ಣಿ ಅಪ್ಪಳಿಗೆ ಟ್ರೈ ಮಾಡ್ಬೇಕ ಇಷ್ಟಿಲ್ಲಾಡು ಮನೆಲ್ಲ ಕಮಸಾರ ಕೊಟ್ಟು ಜಾವೆ ಒಂಚೂರು ಚೌಲಿ ಆಪಿನಟ ದೀದು ಬೊಕ್ಕ ತಿನ್ನೆ ಮನೆಲ್ಲ ಕಮಸಾರ ಕೊಟ್ಟು ನಿಂಚನೆ ಆಪಿನಿಕ್ಲೇಗ ಹಂಗದು ಮಸ್ತ್ ಇಷ್ಟ ಪಂಡ ಸುಮಾರು ಸಮಯ ಹಿಡಿದು ಬೊಕ್ಕ ತಿನ್ಪುನತಿ ಮುಗಿಪ್ಪೆ ಹೊರತೇನು ತಿಂದು ಮಗ ನೆಕ್ಸ್ಟ್ ರೌಂಡ್ ಕುಡಂಜಿ ರೌಂಡ್ ಉಂಡು ತಿಂದ್ರೆ ಗಟ್ಟಿ ಆಗ್ಬೇಕ ಮನೆ ತಿಂಡ್ರುಂಡು ಸೊ ನೆಕ್ಸ್ಟ್ ತಾರೆದ ಗಂಜಿ ಎಂಚ ಬಲಿ ಈರು ಪಿರೆ ಔಟ್ ನೆತ್ತ ಸ್ಕ್ರೀನ್ ದ ಪಿರೆ ಉಂಟು ಪಾತ್ರೆ ಬಲ್ಲಿ ಎದುರು ಪತ್ತು ಪಾತ್ರೆ ಅದೇ ನೆಕ್ಸ್ಟ್ ತಾರೆದ ಗಂಜಿ ಇಬಿ ವಾ ತಾರೆದ ಗಂಜಿ ಮೆತ್ತದ ಗಂಜಿ ತಿಲ್ಲ ಅಮಸರ ಕೊಟ್ಟಿಯಲ್ಲ ಅವು ಗಟ್ಟಿ ಹಾಕೊಂಡಿದ್ದೀನ ಐದು ದುಂಬೆದ್ದೇ ಇದ್ದಾಳೆ ನಮ್ಮ ಬಂಜೆಗೆ ವ್ಯಾಪಾರ ನಮ್ಮ ಮೋಸ ಮನ್ಪರ ಬರಲಿದೆ ವ್ಯಾಪಾರ ಬೋರ್ಡ್ ಪನ್ಕೊಂಡು ವ್ಯಾಪಾರನೇ ನಮ್ಮ ತಿನ್ನೋಡು ಚೌಲಿ ಏನೇಟ ಅಮಸರ ಚೌಲೆ ನೆಟ ಕಾತ ನಾವು ಹೆಂಗ್ ಬಚ್ಚು ಸೊ ಗೈಸ್ ನಿಕ್ಲಿಗಿಂತ ವ್ಲಾಗ್ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮನ್ಪ್ಲೆ ನೆಂಚೆ ನಿಕ್ಲ ಫ್ರೆಂಡ್ಸ್ ಹಾಕೊಡಿಗೆ ಪೂರ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪರ ಮರಪೋಚನ ಚಾನೆಲ್ಗೆ ನಾನು ನೆಕ್ಸ್ಟ್ ಓನರ್ ರೆಸಿಪಿ ದೊಡ್ಡಿಗೆ ತಿಕ್ಕುವೆ ಸೊ ಇನ್ನಿತ ಈ ರೆಸಿಪಿ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ ಪನ್ನೊಂದು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನಿ ಟಾಟಾ ಬೈ ಸಿ ಟೇಕ್ ಕೇರ್